दादा अल्प निकला बबना गाड़ी पड़ अवन्ना ना गाड़ी के ಇದು ಇಲ್ಲು ಏರ್ಲೆಜ್ಜತ್ತ ಬತ್ತದಿಲ್ಲ ಮೂಲ ಏರ್ಲೆಜ್ಜೆ ಇರತ್ತಾ ಮನೆಯಲ್ಲಿ ಯಾರು ಇಲ್ಲಲ್ಲ ಬಾಗಿಲು ಹಾಕಿದ್ದಾರೆ ತುಳಿ ಕಲ್ಲುಗುಂಡಿ ಎನ್ಸುಂಡು ಒಂದು ತುಳಿ ಮೀನು ಬರ್ತನ ಗಾಡಿ ಇಡ್ದು ಕಲ್ಲುಗುಂಡಿ ಪೇಂಟ್ ಅದ ಮೀನು ಟೆಂಪಡೆ ಬರ್ತಂಡು ಏತ್ ಮೀನು ಉಂಡು ಒಂಜಿ ಟೆಂಪ ಮೀನು ಉಂಡದ ಅದಂಗೆ ಗೊತ್ತುಜಿ ತುಳಿವ ಹಾಂ ಗಿಚ್ಚಂದು ಹಾಂ ಕ್ಲೀನ್ ಮಾಡ್ತೊಂದಿಲ್ಲ ಮೀನು ಪಾಟ್ ಹೆಂಚಿನ ಮೀನು ಉಂಟು ತುಕ್ಕ ಮೆಗ್ದಿ ಪುರ ಬೈದೆ ಮೆಗ್ದಿನ ಮಗೆ ಮಾಮಿ ಯಾನು ಬಾಲೆ ಪುರ ಬೈದೆ ಬೂತಾಯಿ ಬೂತಾಯಿ ಬಡಿ ಒಂದು ಬಂಗುಡೆ ಹೌದಾದ ಮೀನು ಅವಿನ ಮೀನು ಕೊಂತಿ ಮೀನಿಗೆ मींदा गाड़ी डोपर है मींदा गाड़ी ಅದು ದಿಯಾ ನಾ ಹಂಚಿದಿಲ್ಲ ದಿವ್ಯಾನ ಲೆಕ್ಕ ಮೀನು ಮುಜೆ ದಿನ ಮುಜೆ ಐಟಮ್ ಒಯ್ನ ಮೀನು ಕಾಂಡಾಯಿ ಒಂಜಿಗಿಲ್ಲನ ಕಾಂಡಾಯಿ 1 kg ಕಾಂಡಾಯಿ 1 kg ತೆತ್ತೊಂಡೆ ಅಲ್ಲ ದಿವ್ಯಾ ನಾನೇನ ತೆತ್ತೊಂಡೆ ಗೊತ್ತಿತ್ತು ಕುವೆ ಕಾಡು ಸುಮಿತ್ರ ಅಕ್ಕನ ಇಲ್ಲ ಒಂದು 2 ಜನ 3 ಜನ 4 5 ಜೋಕ್ 2 ಜನ ಇಲ್ಲ ಅಲ್ಪ ಚಡವ ಎಂಚುಂಡು ತೂಕ ಭಯಂಕರ ಚಡವ ಎಂತ ಪೋರ ದೂರ ಉಂಟದ ದೂರ ಉಂಟು ಅಬ್ಬಾ ಚಿತ್ತರೆ ಸೋಪುಡು ಅಂಗನವಾಡಿ ಉಂಟು ಕನಸಿನ ಅಂಗನವಾಡಿ ಉಂಟು ಕನಸಿನ ಅಂಗನವಾಡಿ ನಾನು ಹೈವೇ ಟರ್ನಾಯ ಗಾಡಿ ಟರ್ನ ಅಂಗನವಾಡಿ ಅಂಚೆ ತಿರ್ತುಕೊಂಡ ಮೈನ್ ರೋಡ್ ಪೋಪು ಮೈನ್ ರೋಡ್ ಪೋಪುಜಿ ಮೈನ್ ರೋಡ್ ನಮ್ಮ ಪೋಡು ಪೋಂದುಲ್ಲೇರು ದಿವ್ಯಾ ಓ ದಿವ್ಯಾ ಹೌದು ದಿವ್ಯಾನಗಳ ತೋಟ ಎಲ್ಲ ಬರ್ದು ಅಲ್ಲೇ ಮೆಗ್ದಿ ಬಲ್ದಿಂಗ್ಳು ಒಂದು ಜಲಕ್ಕಲ್ಲ ತಿಲೆ ಮೆಗ್ದಿ ಅಲ್ಲೇ ಥ್ಯಾಂಕ್ ಯು ಅಲ್ಲ ಅಂದು
ಎಡ ಸೂಪರ್ ಉಂಟು ಸೀನ್ ಸೂಪರ್ ಉಂಟು ಪ್ಲೇಸ್ ಕೂಡ ಮಡಿಕೇರಿ ಮಡಿಕೇರಿ ತಾಲೂಕು ಇರು ಮಡಿಕೇರಿ ತಾಲೂಕು ಟ್ಯಾಂಕಿ ಮಲ್ಲ ಟ್ಯಾಂಕಿಗೆ ದೊಡ್ಡ ಮರ ತುಳಿ ದೊಡ್ಡ ಮರ ಒಂದು ಅವತ್ತು ಚಡವು ನನೊಂಜಿ ನಾನು ಚಡವುಗುಂಡು ಪೋರ ಚಪ್ಪಲ್ನ ಕೈಟೆ ಚಪ್ಪಲ್ ಕೈಟು ಹತ್ತೊಂದು ಮಾರಿ ನಡಪರ ಒಂದಿಜ್ಜಿ ತಿರ್ತು ಪೂರ ಗುಂಡಿ ಗ್ರೀನ್ ಗ್ರೀನ್ ಅವೇ ಕೊಡಾಗುಡು ಪೂರ ಜರಿಂಡತ್ತ ಮರಿಯಲ್ಲಗು ತಿರ್ತು ಗುಂಡಿ ನಾನು ಸೂಪರ್ ಚಡಾವತ್ತ ಸೂಪರ್ ಚಡಾವ್ ఉంది ಚಪ್ಪಲ್ ಕೈಟೆ ಒಂದು ರೋಡ್ ಪೂರ పోతుండు ರೋಡ್ పోతుండు ಬೂರಿ ಅಂಡ ತಿರ್ತಿಪ್ಪ ಸೂಪರ್ ಉಂಡು ಟಾಪ್ ಮಿತ್ತು ಪೋಡವಳು ಮತ್ತು ಗಾಡಿ ಹಿಡ್ಕೊಂಡು ತಿರ್ತು ಚಪ್ಪ ನೆಂಚ ಅಂತ ಗೊತ್ತಾಗ್ತು ಪಾಡ್ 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 ಮಿತ್ತು ಪಪ್ಪನ ಪೋಲಿ ತಿರ್ತು ಚಪ್ಪನ ಇಪ್ಪನು ಇಜ್ಜಿ ತಿರ್ತು ಜಪ್ಪರ ಆಪುಜಿ ಜಾರುಂಡು ರೋಡ್ ಪೂರ ಹಾಳಾತು ತುಂಬ ಎಡ್ಡೆ ಎತ್ತು ನಪ್ಪಾಗ ಪೂರ ರೋಡ್ ಸಂಪಾಜದ ಗುಡ್ಡೆ ಘಾಟಿ ದೂರ ಒಪ್ಪಿಡ್ದುಕ್ಕ ಆಪ್ಜ ಬರ್ರ ಅಲ್ಲ ಸೋತು ಮೋನ್ ಮಾರ್ರೆ ಸಪ್ರ ಒಂಜಿ 10 kg ಹೈಟ್ 10 kg ಇನ್ನೇ ಸಪ್ರ ನಾನು ಸರ್ತಿ ತುಂಬ ಬೀರಪ್ಪಂಡ ಸರಿ ಆಪ್ 10 kg ಇನ್ನೇ ಅಲ್ಲಿ ಸರ್ವಿಸ್ ಅಮ್ಮ ಸೊಂಟಕಾಯಿ ಹೋತುಂಡು ಅರ್ಜನ ತಲ ನೆಗ್ದಿ ದಿನ ನೆಕ್ಲಾಪುಜಿ ನೆಕ್ಲಾಪುಜಿ ಚಪ್ಪಲ್ ಅದು ಇದು ಬರ್ತುಂಡು ಅವಳು ಒಂದುಂಡು ಚಡವುಡು ನಾನು ಅಂತೆಪ್ಪನು ಬಿರಾಡ್ತಲ್ಲ ಗುಂಡಿ ಹೊಲ್ತು ಬತ್ತನು ಈಗ ಪೊಯ್ ಪೊಯ್ ಅಲ್ಲಂತ ಚಡ ಉಂಟು ಅಂತ ಫತಾರ್ಪುಂಡ ಆತು ಅಲ್ಲೇ ನಡಪಾರನೆ ಅಪ್ಪಜಿ ನಾಟುಲೆ ಗುಂಡಿ ಹೊಲ್ತುರ್ದು ಬತ್ತ ಅಂಕಲ್ ಫುಲ್ ಡೌನ್ ತಡೆಯಕ್ಕೆ ಬತ್ತ ಇತ್ತು ಏತ್ ಹೈಟ್ ಪ್ಲೇಸ್ ಪಾಡು
ಏತು ಗುಂಡಿ ತುಲ್ಲೆ ಮೂಲೊಂಜಿಲ್ಲುಂಟು ಸತ್ತ ಕುವೆಕಾಡು ಮೂಕುಡ ಆಡ ಒಂಜಿ ಅಪ್ಪರಂಚ ಒಂದು ಮೂಲ ಪ್ಯಾಚೆ ಆತಂಡು ಒಂದು ಪೂರ ಇಲ್ಲು ಹೆಂಚಿನ ಗುಂಡಿಡು ಮಾರು ಆ ಸೈಡ್ ಗುಂಡಿ ಹೆಂಚ ಉಂಟು ಪೂರ ಮೂಲ ಡೌನು ಕೂಡ ಗುಂಡಿ ಅಂಚಿ ಕೂಡ ಮಿತ್ತು ಹೈಟ್ ಗುಡ್ಡೆ ಮೂಲಿಲ್ಲು ಮುಗ ಜರಿದಿತ್ತಂಡು ಪೋಯಿ ಸರ್ತಿ ಮುಂಚಿನ ಸೈಡ್ ಬರ್ರೆ ಇಂದು ಪೂರ ತೋಟ ತಿರ್ತು ಗುಂಡಿ ಫುಲ್ ಗುಂಡಿ ಮುಲ್ಪ ತಿರ್ತು ಜರಾದ ಅದಂಗೆ ಗೊತ್ತುಜ್ಜಿ ಈ ಸೈಡ್ ಗುಡ್ಡೆ ಅದಲ್ಲಿ ಡಿಶ್ ಉಂಡು ಮುಳ್ಳು ಫುಲ್ ಬರೆ ಒಂದು ಪೋಯ್ ಸರ್ತಿ ಜರಿದಿನ ಕಲ್ಲು ಬಂಡೆ ಜರಿದಿನ ತುಲೆ ಮುಲ್ಪನೆ ಇಲ್ಲುಂಡು ಇಡೇಗೆ ಜರಿದು ಮೂಲ್ ಬತ್ತು ಉಂಟುದು ಆತ ಒಂದು ಕಲ್ಲು ತುಲೆ ಕಲ್ಲು ಜರಿದಿನ ಕಲ್ಲು ಪೋಯ್ ವರ್ಷ ಗೂರ್ದಿನ ಜರಿದು ಗೂರ್ದಿನ ಬೆಂಚ ಬೈದಂತಲೆ ಕಲ್ಲು ಒಂದು ಫುಲ್ ಪಾದೇನೆ ಹೋಗಿ ಬರ್ತನತ್ತ ಲೇ ಕಲ್ಲು ಬಂದ ಕಲ್ಲು ತುಲ್ಲ ಮುಳ್ಳು ಜರಿದು ಬೈದಿನ ಮೂರು ಕಲ್ಲು ಜರಿದಂತುಲೆಗೆ ಪೋಯ್ ಸರ್ತಿದ ಇಡೇ ಮಟ್ಟ ಮೂಲು ಬತ್ತು ಉಂಟದು ನನ್ನ ಕಲ್ಲು ಮಿತ್ತರ್ದು ಜರಿದಿನ ಅಲ್ತು ಜರಿ ಅಂತ ಬೋಯ್ದಿನ ಕಲ್ಲು ಅವು ಮುಲ್ಪನೆ ಇಲ್ಲತ್ತಲೆ ಕೈತಲ್ಲ ಎದುರು ಬರ್ಕೊಂಡೆ ಇಲ್ಲಗೆ ಅಲ್ಲೇ ಜಾರದನ್ ಕಲ್ಲು ಮುಲ್ಪ ಬತ್ತು ಉಂಟು ಇಲ್ಲ ಪಿರಾಡೆ ಬಗ್ಗಿ ದೂರ ಓದ್ತೀರಿ ಇಲ್ಲ ಡೇರ್ಲ ಇಜ್ಜತ್ತ ಬಗ್ಗಿ ಕೊಂಟಿ ಬಗ್ಗಿ दादा अल्प निकला बबना गाड़ी पड़ अब अन्ना ना गाड़ी के ಇದು ಇಲ್ಲು ಏರ್ಲ ಹೆಜ್ಜತ್ತ ಬತ್ತದಿಲ್ಲ ಮೂಲ ಏರ್ಲ ಹೆಜ್ಜೆ ಇರತ್ತ ಮನೆಯಲ್ಲಿ ಯಾರು ಇಲ್ಲಲ್ಲ ಬಾಗಿಲು ಹಾಕಿದ್ದಾರೆ ತೀರ್ಥ ಗುಂಡಿ ತುಲ್ಲಿ ಏನೋ ಗುಂಡಿ ಮಾರೆ ಬರಚಿ ಮಾರಾಯ ಗುಂಡಿ ಬೆಜ್ಜಾರ ತಿಕ್ಕ ಅಂದು ಹಾ పోయి అంచి పోయి ಬರೋ ಅಂತಲ್ಲ ಭತ್ತ ಇಲ್ಲ ಅಡಿ
ನೆಟ್ಟೆ ಸಾತಿ ಇಲ್ಲಡೆ ಬತ್ತ ಅದನ್ನ ಪೊಸತ್ತಿಲ್ಲ ಪರತ್ತಿಲ್ಲ ನೂಕುದೇರು ತಂಚಿರ್ ತಂಜಿಲ್ಲ ಉಂಡು ಐಟಿಪ್ಪು ನಿತ್ತೆ ನಂಚಿರ್ದು ರೋಡು ಇಲ್ಲ ನಡೆ ಪೋಡು ಬರತ್ತ ಸೈಡ್ ಒಂದು ಗಿಳಿಕ್ಕಲು ತುಲೆ ಗೈಸ್ತುಲಿ ತುಲಿ ಇಡ್ಲಿ ಭಾರಿ ಖುಷಿ ಆತಂಡು